ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ. ಸೋಮೇಶ್ವರ ಗ್ರಾಮದ ಕುತ್ತಾರ್ ಪಂಡದು ಲೆಪ್ಪು ಪಡನಲ ಒಂಜಿ ಪುಡೆರ್ದು ಮುಂಡೋಳಿ ನನಂಜಿ ಮರ್ಗಿಲರ್ದು ಪ್ರಕಾಶ್ ನಗರ ಪರಿಸರ ಇಂಚ ತೀರಾ ಉಲ ಪರಿಸರಡು ಭಾರಿ ಕಾರ್ಯಕತೆದ ಶ್ರೀ ರಕ್ತೇಶ್ವರಿ ಅಪ್ಪೆನ ಶ್ರೀ ಕೊರಗಜ್ಜ ದೈವದ ಕ್ಷೇತ್ರ ಒಂಜಿ ನಿರ್ಮಾಣಗ ತಯಾರಾವುಂದುಂಡು. ಶ್ರೀ ಕೊರಗಜ್ಜ ತನ್ನ ಸವಾರಿಯಾದ ಆದಿ ಸ್ಥಳದ ಈ ಕ್ಷೇತ್ರಡು ನಿರೆಯಾದಿತ್ಯ ಪನ್ಪಿ ಚಿಂತನೆ ಪ್ರಶ್ನೆಡು ತೋಜಿದು ಬತ್ತಿನ ಸತ್ಯ ಅಂಚನೆ ಅಜ್ಜರ್ದಲ ಮಲ್ಲ ಶಕ್ತಿಯಾದ ಅರಸು ಸ್ಥಾನಡು ರಕ್ತೇಶ್ವರಿ ಅಪ್ಪೆನ ಕಲೆ ಕಾರ್ಮಿಕ ಈ ಜಾಗೆಡು ಉಂಡು. ಅಪ್ಪೆ ರಕ್ತೇಶ್ವರಿಗ್ ಮಾಡ ನಿರ್ಮಾಣ ಕೊರಗಜ್ಜಗ್ ಕಟ್ಟೆ ನಿರ್ಮಾಣ ಆವಂದೆ ಮೂಲು ವಾಬೇಲೆಲ ಸುಸೂತ್ರ ಆಪುಜಿ ಏರೆಗ್ಲ ಕೈಕಾರ್ಗ್ ಸುಖ ಇಚ್ಚಿ ಅವಗಡ ದುರಂತಲು ತಪ್ಪುಜಿ ಪನ್ಪಿನ ಚಿಂತನೆಲ ಪ್ರಶ್ನೆಡು ತೋಜಿದು ಬತ್ತನ. ಆಮೆಯಿರ್ದು ಶ್ರೀ ವಿಷ್ಣುಮೂರ್ತಿನ ಪ್ರಧಾನ ಶಕ್ತಿ ಸವಾರಿ ಈ ಮೇಯಿರ್ದು 7 ಸಿರಿಗ್ಲು ಬತ್ತದು ಕೆದು ನೀರು ಮೀದು ನಿಲೆಯಾಯಿನ ಜಾಗೆ ಇಂಚ ಈ ಕ್ಷೇತ್ರದ ಬಗೆಟ್ ಒಂಜಾತ್ ನಿರೂಪಣೆ ನಂಬಿಕೆಲು ಕಾಣಿಕತೆದ ದೃಷ್ಟಾಂತಲು ಈ ಪರಿಸರಡು ಅಪಗಪಗ ತೋಜಿದು ಬರೊಂದುಲ ಐತಂಡು. ಇಂಚ ಪ್ರಶ್ನೆಡು ತೋಜಿದು ಬತ್ತಿನ ಚಿಂತನೆ ತೆರೆದು ಬತ್ತಿನ ದೃಷ್ಟಾಂತಲೇನು ದುಂಬುದಿ ಒಂದು ಉದ್ಯಮಿ ಶ್ರೀ ಹರೀಶ್ ಕುತ್ತಾರೆಗ್ ಸಂಬಂಧಪಟ್ಟಿನ ಈ ಜಾಗೆಡು ಕ್ಷೇತ್ರ ನಿರ್ಮಾಣದ ಸಮಿತಿ ರಚನಲ ಆದ ನಿರ್ಮಾಣದ ರೂಪುರೇಷೆಲೆನ್ ಪಾಡೊಂದು ಬೇಲೆಲ ಸುರುವಾಂಡು. ಆರಿಗಿಡತದು ಊರ್ದ ಸುಖ ಶಾಂತಿ ಕರುಣಿಸದ ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ. ಆರಿಗಿಡತದು ಊರ್ದ ಸುಖ ಶಾಂತಿ ಕರುಣಿಸದ ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಪದವುಡು 7 ಕೊಪ್ಪದ ನಡುಟು ಭೂಮಿ ಗುದಿತುನ ಬೊಳ್ಳಿ ತುಡರು ವರಕಾದ್ರಿದ ಪುರಟು ಮಂಜುನಾಥನ ನಿಲೆಟು ನರ ಜನ್ಮದ ಮೋಕ್ಷ ಪಡೆಯರು. ಕುತ್ತಾರು ಪದವುಡು 7 ಕೊಪ್ಪದ ನಡುಟು ಭೂಮಿ ಗುದಿತುನ ಬೊಳ್ಳಿ ತುಡರು ವರಕಾದ್ರಿದ ಪುರಟು ಮಂಜುನಾಥನ ನಿಲೆಟು ನರ ಜನ್ಮದ ಮೋಕ್ಷ ಪಡೆಯರು. ಮನಸೆಲ್ಲಿದ ಮಾಯ ಬುಡ್ಲೆ ಹಿರೆ ದರ್ಶನದ ಭಾಗ್ಯ ಕೊಲ್ಲೆ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ. ಮಾರಿಗಿಡತದು ಊರ್ದ ಸುಖ ಶಾಂತಿ ಕರುಣಿಸದ ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಪುಣ್ಯ ಕ್ಷೇತ್ರಡು ನೆಲೆಯಾದ ಇರೆ ಕಾನಿಕೊದ ಮಹಿಮೆ ತೋಜಾಯರೆ. ನಂಬಿ ನಲ್ಪ ಇಂಬು ಕೊರುದು ಕಾತದು ಸ್ವಾಮಿ ಕೊರಗಜ್ಜ ದೈವಂದು ಪಂಪಾಯರು. ಎನ್ನೋಡಿದ ಪುಣ್ಯ ಕ್ಷೇತ್ರಡು ನೆಲೆಯಾದ ಇರೆ ಕಾನಿಕೊದ ಮಹಿಮೆ ತೋಜಾಯರೆ. ನಂಬಿ ನಲ್ಪ ಇಂಬು ಕೊರುದು ಕಾತದು ಸ್ವಾಮಿ ಕೊರಗಜ್ಜ ದೈವಂದು ಪಂಪಾಯರು. എന്നോടിട് മെരപ്പിനാരേ എന്ന ബാഴ്വെത ബൊൾപൊയ്യേ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ. ಮಾರಿಗಿಡತದು ಊರ್ದ ಸುಖ ಶಾಂತಿ ಕರುಣಿಸದ ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಜನವರಿ 27 ತಾರೀಕು ಐತಾರ ಕಾಂಡೆ 1:44 ಕುಂಭ ಲಗ್ನದ ಎಡ್ಡೆ ಮುಹೂರ್ತಡು ವೇದಮೂರ್ತಿ ಬ್ರಹ್ಮಶ್ರೀ ಮವಂತಾರು ರಾಜಾರಾಮ್ ಭಟ್ರನ ಪೌರೋಹಿತ್ಯಡು
ವಾಸ್ತುಶಿಲ್ಪಿ ಶ್ರೀ ಬೆದ್ರಡ್ಕ ರಮೇಶ್ ಕಾರಂತರನ ವಾಸ್ತುಶಿಲ್ಪಾನುಸಾರ ಉಳ್ಳಾಳ ಉಳಿಯ ಶ್ರೀ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರದ ಧರ್ಮದರ್ಶಿಲು ಶ್ರೀ ದೇವು ಮೂಲ್ಯನೆರು ಶಿಲಾನ್ಯಾಸ ಕಾರ್ಯಕ್ರಮ ನಡಪಾಯಿರ ಉಳ್ಳಿರು. ಶಿಲಾನ್ಯಾಸಗ ತಯಾರಿಯಾದ ಈ ಜಾಗೆಡು ನಿರಂತರ ಶ್ರಮದಾನದ ಬೇಲೆಲು ನಡ್ತೊಂದುಂಡು. ಪ್ರತಿದಿನ 100-150 ಜನ ಸೇರೊಂದು ಬಾರಿ ಉಮೇದೆಡು ಶ್ರಮದಾನದ ಬೇಲೆ ನಡಪಾವಂದುಳ್ಳಿರು. ಪ್ರತಿದಿನ ಶ್ರಮದಾನ ಮಲ್ಪುನಕ್ಲೆಗ್ ಪರಿಸರದ ಇಲ್ಲದಕ್ಲು ಬಾರಿ ಭಯ ಭಕ್ತಿಡು ಪ್ರೀತಿಡು ಇಡ್ಲಿ ದೋಸೆ ಸೇಮೆದ ಅಡ್ಡಿಯನ್ನು ಮಲ್ತದು ಕೊರದುಲ್ಲೇರು.
ಪ್ರಶ್ನೆಡು ತೆರೆದು ಬತ್ತಿ ಸತ್ಯದ ಪ್ರಕಾರ ಈ ಜಾಗೆಡು ಆದಿಸ್ಥಳ ಶ್ರೀ ರಕ್ತೇಶ್ವರಿ ಏಳ್ವೇರು ಸಿರಿಗಳು ಬೊಕ್ಕ ಕೊರಗಜ್ಜನ ಕ್ಷೇತ್ರ ನಿರ್ಮಾಣ ಆವೊಂದುಂಡು ಒಂದು ತಂಗ್ಲು ಮಲ್ಪನ ಬೇಲೆ ಆತ್ತು ರಕ್ತೇಶ್ವರಿ ಅಪ್ಪೆಲ ಕೊರಗಜ್ಜೆಲ ಅಕ್ಲೆಗ್ ಬೋಡಿತ್ತಿನ ಸೇವೆಲೆನು ತಂಗ್ಲ ಕೈಟು ಮಲ್ಪ ಒಂದುಲ್ಲೆರು ಜನವರಿ 27 ತಾರೀಕು ಐತಾರ ಕಾಂಡೆ 1:44 ಕುಂಭ ಲಗ್ನದ ಶುಭ ಮುಹೂರ್ತಡು ಶಿಲಾನ್ಯಾಸ ನಡಪೆರೆ ಉಂಡು ಭಕ್ತ ಬಂಧುರು ಹೆಚ್ಚಿನ ಸಂಖ್ಯೆಡು ಬತ್ತದು ಶ್ರೀ ರಕ್ತೇಶ್ವರಿ ಅಪ್ಪೆನ ಶ್ರೀ ಕೊರಗಜನ ಕೃಪೆಗೆ ಪಾತ್ರ ರಾವಡು ಪಂಡದು ಪಿಲಾರ್ ದಾರಂದ ಬಾಗೆಲ್ ಶ್ರೀ ವಿಷ್ಣುಮೂರ್ತಿ ಕ್ಷೇತ್ರದ ಅಧ್ಯಕ್ಷರು ಉದ್ಯಮಿ ಶ್ರೀ ಹರೀಶ್ ಕುತ್ತಾರ್ ವಿನಂತಿ ಮಲ್ತೊಂಡಿರು 2 ವರ್ಷದ ದುಂಬು ಎಂಕುಲು ಕನ್ನಡ ಕೆರೆಟ್ ಊರು ದಕ್ಕಲ ಪೂರ ಸಹಕಾರಡು ಒಂಜಿ ಸ್ವರ್ಣ ಪ್ರಶ್ನೆ ಬೊಕ್ಕ ಅಷ್ಟಮಂಗಲ ಪ್ರಶ್ನೆನು ದೀತ ಅವಿನ ದೀನೆಟ್ ಕೆಲವು ಚಿಂತನೆ ಎಂಕ್ಲೆ ತೋಜಿಂದ ಇದೆ ಪಂಡ ಎಂಗಳು ಸುರುಟಾದ ದೀನಿ ಏಳುವೇರು ಸಿರಿನ ಕೆರೆತ ಮುಖಾಂತರ ಎಂಗಳು ಪ್ರಶ್ನೆ ಚಿಂತನೆ ಮಲ್ತ ಐಟ್ ಎಂಗ್ಲೆ ಸುರುಕಾದ ಬತ್ತಿನಿ ಈ ಊರಿಗೂ ಸಂಬಂಧಪಟ್ಟಿನ ಆದಿಸ್ಥಳ ಉಪ್ಪುನಂಚಿನ ರಕ್ತೇಶ್ವರನ ಮಾಡಾವಡು ಐದು ಬೊಕ್ಕ ಅಜ್ಜನ ಈ ಮೂಲ ಕತೆಟ ಬರ್ಪಿನಂಚಿನ ಮೂಲ ಕೊರಗಜ್ಜನ ಸಾನ್ನಿಧ್ಯ ಅವಡು ಅಂಚನೆ ನೆಕ್ಕ ಸಂಬಂಧಪಟ್ಟಿನ ವಲಸರಿ ಉಪಪಿನಂಚಿನ ಮಹಾವಿಷ್ಣು ಕ್ಷೇತ್ರ ನೆಟ್ಟ ಆಂಡ ಮಾತ್ರ ಈ ಕ್ಷೇತ್ರಡೊಂಜಿ ಮಹೋತ್ಸವ ನಡಪುಣು ಅಂಚಿನ ಒಂಜಿ ಧೂಮಬತ್ತಿನ ಕ್ಷೇತ್ರ ಅವಡು ಐದು ಬೊಕ್ಕ ಅವು ಮಾತ ಐ ಬೊಕ್ಕ ಏಳುವೇರ ಸೀರಣ ಒರಂಬ ಕೇರಕುಲ್ಲ ಬೊಕ್ಕ ಸೀರಣ ಚಾವಡಿ ಬೊಕ್ಕ ನಾಗಬ್ರಹ್ಮ ಸ್ಥಾನ ಆವಡು ಪಣದು ತೋಜಿದು ಬತ್ತಂಡು ಅಂಚನೆ ಎಂಕುಲು ಈ ಕೆಲಸಕ್ಕೂ ಸಾಧಾರಣ ಒಂಜಿ 2 ವರ್ಷದಂಚ ಭಾರಿ ಹೋರಾಟ ನೇನು ಪೂರ ಮಲ್ತೊಂದು ಕೆಲವು ಸತಿ ಕಷ್ಟೋಗು ಬೂರುಣ ನಾಡಲ ಅಪ್ಪೆ ರಕ್ತೇಶ್ವರನ ಆಶೀರ್ವಾದೋಡು ಸಾಧಾರಣ ಒಂಜಿ 5 ತಿಂಗಳದ ಬೊಕ್ಕ ನೆಕ್ ನಿವೃತ್ತಿ ಕೆಲಸ ಜತ್ತ ಐದು ಬೊಕ್ಕ ಈ ಕೆಲಸ ಭಾರಿ ವೇಗ ರೀತಿ ನೆಕ್ ಕೋರ್ನು ದಯಗ ಪಂಡ ಈ ಒಂಜಿ ಕಾಲೋಡು ಈ ಕ್ಷೇತ್ರ ನಶಿಸಬಹುದು 1000 ವರ್ಷ ಆದಿತ್ತುಂಡು ದಯಪಂಡ ದುಮ್ಮು ನೆಕ್ಕಲ ಮಹಾವಿಷ್ಣು ಕ್ಷೇತ್ರಗಳ ಬಾಲ ಒಲಸಂಚಾರ ಉಪ್ಪುನ ಒಲಸರಿ ಉಪ್ಪುನಂಚಿನ ಒಂಜಿ ಕ್ಷೇತ್ರ ಆದಿತ್ತುಂಡು ದೈವಗೂ ಮುಗ ಬಂಗಾರದ ಮೂರ್ತಿ ಇತ್ತುಂಡು ಅಂಚೆನೆ ಮಂಚೊಲ್ಲ ಐಕ್ ಬೊಕ್ಕ ಅಂಚೆನೆ ಐಕ್ ಬಂಗಾರದನೇ ಪೂರ ಆದಿತ್ತುಂಡು ಆಂಡ ನಾನ ಇತ್ತೆಂಗಳು ನೇ ಕ್ಷೇತ್ರ ಅವನ ಚಿಂತನೆ ಮಂತದ್ದು ನೇನು ಕ್ಷೇತ್ರ ಜಪ್ಪನ ಸಂದರ್ಭಡು ಎಂಗ್ಲ ಒಂಜಿ ಆಯನೊಂದು ಶಿಲ್ಪಿಡ ಪಂಡ ಶಿಲ್ಪೆ ಪಂದದ ಎಂಗಳು ಜ್ಯೋತಿಷಂಬರು ಕೂಡ ತೀರಿನಾಗ ಎಂಕ್ ಈತ ಮಲ್ಲ ಯಾವಜಿ ನೆರ್ದಲ ಮಲ್ಲ ಅವಡನ್ನು ತೋಜಿದು ಬತ್ತಂಡು ಅಂಚಾದ ಎಂಗ್ಲೆ ಜಾಗದ ಕೊರತೆ ಆದ ದೈವಾಡ ಪ್ರಾರ್ಥನೆ ಮಲ್ತದ್ದು ಇತ್ತೆ ಎಂಗ್ಲೆಗೆ ಉಪ್ಪುನ ಆಯೋಡೆ ಒಂಜಿ ಎಂದೂಲ ಮಲ್ಲ ಆಯ ಐಡ್ಲ ಮಲ್ಲ ಆಯ ಅಂತ ತೋಜಿದು ಇವತ್ತುಂಡು ದಾದನ ಈ ಕ್ಷೇತ್ರಡು ಮಸ್ತ್ ಎಂಗ್ಲೆ ಉತ್ಸವಲ ಮಂತ್ರನ ಬಂಗಾತ್ ಊರು ದಕ್ಲೆಗೆ ಕಷ್ಟ ತೊಂದರೆ ಬರೋಂದಿತ್ತೀನಿ ಆ ಆದಿ ಸ್ಥಳ ರಕ್ತೇಶ್ವರದ ಆದಂದು ಪಡೆದು ತೋಜಿದು ಬತ್ತಿನದಾದ ಸುರತಾದ ಅಪ್ಪೆ ರಕ್ತೇಶ್ವರನ ಕೆಲಸ ಮಲ್ಪಡು ತೋಜಿದು ಬತ್ತುಂಡು ಅಂಚಾದ ಊರು ನಕ್ಲ ಸಾಕೋಡು ಸಾಧಾರಣ ಒಂಜಿ 2 ವಾರೋಡು ದಿಂಚ ಈ ಜನಕುಲು ಮುಲ್ಪ ಊರದ ಭಕ್ತಿಯರು ಬತ್ತದು ಎಂಕುಲು ಲೆಪ್ಪಂದೇನೆ ಅಕ್ಲ ಖುಷಿಟ್ಟು ಬತ್ತದು ಅಕ್ಲ ಏತು ಶಕ್ತಿ ಮೀರದ ಸಾಧ್ಯ ಉಂಡ ಆ ಈ ಕೆಲಸ ಈ ಮನ್ನಡಕ್ಲು ಮಲ್ಪ ಒಂದುಲ್ಲೇರು ದೈವೋಲೆ ಒಂಜಿ ದಯಪಂಡ ಚಿಂತನೆ ಎಂಗ್ಲ ತೋಜಿನ ಮಲ್ಲ ವಿಷಯ ದಯಪಂಡ ಒಂಜಿ ಕಾಲಡು ದೈವೋಲು ಮೂಲ ಪೂರ ಸಿರಿ ಆವಡು ಕೊರಗಜ್ಜೆ ಆವಡು ಆದಿಸ್ಥಳ ರಕ್ತೇಶ್ವರಿತ್ತಿನ ಜಾಗೋ ಬೈದಿನ ಪಂಡ ಪ್ರಶ್ನೆ ತೋಜಿದ ಬತ್ತಂಡು ಅಂಚಾದ ಎಂಕುಲು ಇತ್ತು ಈ ಕ್ಷೇತ್ರ ಜತ್ತಿ ಬೊಕ್ಕ ಪ್ರಶ್ನೆ ಇಂಚಿನ ಮಂಡ ಜನಕಲಿನ ದೈವೋಲು ಕಾತನಿಗೆ ಆಡ ಜನಕುಲು ಏರ್ಲ ಬರಂದೇ ಉಪ್ಪುನದಾದ್ರೆ ಲಾಸ್ಟ್ ಕೊರಗಜ್ಜಿನ ಏನು ಕೆಲಸೋಗು ದುಂಬು ಪೋಂಡಿಗೆ ಪಣದು ಎಂಗ್ಲ ಚಿಂತನೆ ತೋಜಿದ ಬತ್ತಂಡು ಎಂಗ್ಲಿಗೆ ಒಂಜಿ ಮಲ್ಲ ಸೌಭಾಗ್ಯ ದಯಗಿಂದ ಪಂಡ ಒಂಜಿ ಕೊರಗಜ್ಜೆ ಮನ್ಪುನ ಕಾಲಡು ಎಂಗ್ಲೇ ಪುರ ಒಂಜಿ ಅವಕಾಶ ತಿಕ್ಕಿನ ಈ ಭಕ್ತ ತಿಕ್ಕಿನ ಮಾಮಲ್ಲ ಪುಣ್ಯ ಅಂದೆ ಪನೊಳ್ಳಿ ಅಂಚಿನ ಒಂಜಿ ಯೋಗನು ಆ ಕೊರಗಜ್ಜೆ ಎಂಗ್ಲ ತೋಜಿ ಕರಿನ ಒಂಜಿ 2-3-4 ದಿನದ ದುಂಬು ಈ ಕ್ಷೇತ್ರಡು ಸಾಕ್ಷಾತ್ ಅಜ್ಜೆನೇ ಒಂಜಿ ಪಂಜೆವಿಗೂ ಕಾಂಡೆ 5 ಗಂಟೆದ ಪೊರ್ತುಗು ಮೂಲಬದ್ದ ಕೈ ಮುಗಿನ ಅಜ್ಜೆನೇ ಕಣ್ಣಿಗೆ ತೋಜಿದು ಆರು ಪಿರಮಗಡ್ ತೋನಾಗ ಅಜ್ಜೆನೇ ಇಜ್ಜಾಂದಿಲಾಕ ಮಾಯಾ ತೋಜಿಪ ಅಂಚಿನ ಒಂಜಿ ಆದಿಸ್ಥಳ ನಂಗೆ ಕಚೇಟಕ್ಕೆ ಏನೊಂದುಪ್ಪ 7 ವರ್ಗ 7 ಕುತ್ತಾರಡಿ ಇತ್ತಿನ ನಾಡಲ ಮುಲ್ಪ ಪ್ರಧಾನಿ ಸದೆ ಕೊರ ಆದಿಸ್ಥಳ ರಕ್ತೇಶ್ವರಿಗೆ ಪ್ರಧಾನಿ ಸತ್ಯ ಆದ ಕನ್ನಡ ಕೆರೆ ಮನಡು ಕಾಪುನ ಸತ್ಯ ಆದ ವಿಷ್ಣುಮೂರ್ತಿ ಬಕ್ಕ ಧೂಮವತಿ ನಲ್ಪ ಗಡಿಪಾಡು ಜಾಗೆಡ ಆದ ಅಂಚನೆ ಕನ್ನಡ ಕೆರೆ ಭಾರತ ಕಟ್ಟೆಗೆ ಉಪ್ಪುನಂಚಿನ ಸವರಿನ ನಮ್ಮ ಈ ಕತೆಟಿಕೆ ಎಂದುಪ್ಪ ಅವು ಪ್ರಶ್ನೆ ಬರ್ಪುನೆಲ್ಲ ಜಾಸ್ತಿ ಜನಗೂ ಅನುಭವಪುನ ವಿಷಯ ಅಂಚಾದು ಕೊರಗಜ್ಜೆ ಪಂಪಿನ ಸತ್ಯ ಮುಲ್ಪಣೆ ಐಕಲಿಗೆ ರಾತ್ರಿ ಕುಲುನ ಅಂಚಿನ ಅಜ್ಜೆ ನಿತ್ಯ ಕುಲುನ ಜಾಗೆ ಆದು ಪಣದ ನಂಗೆ ಕತೆಟ್ಲ ತೆರೆಯುಂಡು ಪಾಡ್ದೊನೊಳ್ಳ ತೆರೆಯುಂಡು ಅಂಚಿನ ಈ ಸತ್ಯದ ಮಣ್ಣು ಹಿಂಗೆ ಪ್ರಶ್ನೆ ಎಂಚ ತೋಜಿಂಡು ಪಂಡ ಒಂಜಿ ಕೊರಗಜ್ಜನ ಆದಿ ಸ್ಥಳ ಆ ಒಂದೇ ಒರಿದಿತ್ತಿನ ಜಾಗೆ ಎತ್ತಿನಿಂದ ಪಂಡ ಈ ಕನ್ನಡ ಕೆರೆತ ಮಣ್ಣು ಅಂಚಿನ ಒಂಜಿ ಸೌಭಾಗ್ಯ ನಮ್ಮ ಊರದಕ್ಲೆ ಮನ್ಪುಣ ಸ್ವರ್ಣ ದಂಟೆ ಮುಂಟಾಲೆ ಮಂತದು ಅಂಚಿನ ಕಾಡದ ಲಕ್ಕನೆ ಬೆಲಪಾದು ನಿತ್ಯ ಕೋಲ ಮನ್ಪುಣ ಅಂಚಿನ ಸೇವೆ ಮನ್ಪುಣ ಮನ್ಪೂಡು ಪಣದು ನಂಗೆ ತೋಜಿದ ಬತ್ತಿನ ಭವಿಷ್ಯಡು ಈ ಕ್ಷೇತ್ರಡ್ಲ ಕೋಲ ಆಪಿನ ಅಂಚನೆ ಬಂಗಾರದ ಅಂಟಮುಟ್ಟಪುಣ ಅಂಚನೆ ರಕ್ತೇಶ್ವರಿಗೆ ಆದ್ಯ ಸ್ಥಳ ಪ್ರಧಾನ ಸತ್ಯ ಆದ ರಕ್ತೇಶ್ವರಿ ಮುಲ್ಪಾಡ್ದು ಮಹಾವಿಷ್ಣು ಕ್ಷೇತ್ರ ಒಲಸರಿ ಪೋಪಿನ ವಿಚಾರನು ಆ ಚಿಂತನೆ ಪ್ರಕಾರ ತೋಜಿದ ಬತ್ತಿನ ಈ ಕೆಲಸಗೂ ಎಲಂಜಿ ನಮ್ಮ ನೆಕ್ಸ್ಟ್ ಎಲಂಜಿ ಐತಾರ 27ನೇ ತಾರೀಕು 1:44 ಅಪ್ಪೆ ರಕ್ತೇಶ್ವರನ ಕೆಸರಗಲ್ಲು ಪಾಡಿರೋಂಡು ಐಕ್ ಉಳ್ಳಾಲ್ತಿ ಧರ್ಮ ಕ್ಷೇತ್ರದ ಪೂಜಾ ಮೂಲ್ಯಣ್ಣೇರು ಐಕ ಒಂಜಿ ನೇನು ಆ ಕೆಲಸನ ಮಲ್ಪೆರು ಉಳ್ಳೇರು ಅಂಚನೆ ಕೊರಗಜ್ಜನ
ಕ್ಷೇತ್ರದ ಕೆಸರುಗಳು ಪಾಡಿರುಂಡು ಅವು ಇನ್ನುಮುಟ್ಟ ಏರು ಪಾಡೋಣ ನಿರ್ಧಾರ ಆ ಪೊರ್ತುಗು ಏರು ಪೂರ ಆ ಒದಗುರು ಆ ಪೊರ್ತುಡು ಆ ಕೆಲಸವನ್ನು ಮಲ್ಪುಂಡು ನಿಕ್ಕಲು ಎಲಂಜ ಆಪಿನ ಈ ಕೆಲಸಗೂ ನಿಕ್ಕಲು ಮಾತಿರಲ್ಲ ಭಕ್ತಿರಲ್ಲ ಅಂಚಿನ ಈ ಜಾಗೆಗೆ ಬತ್ತದು ಎಲಂಜ ಕೆಲಸಗೂ ನಿಕ್ಕಲು ಪೂರೆಲ್ಲ ಆ ಧರ್ಮ ಕರಡು ಪೂರ ಸೇರೋಡು ಪಂಡದು ನುಗ್ಗಂಟದಲ್ಲಿ ಒಂಜಿ ಕೆಸರೆಲ್ಲ ಪಾಡಿನಿಟ್ಟು ಮಾತ್ರ ಬೊಕ್ಕ ತಂತಿದಾರ ಬರ್ಪೇರು ಆ ತಂತಿದಾರ ಬರ್ಪೇರು ನಮ್ಮ ಮತ್ತೆ ತಂತಿದಾರ ಓಮಂತೂರು ರಾಜಾರಾಮ್ ಭಟ್ರು ಶಿಲ್ಪಿ ಬರ್ಪೇರು ಬೊಕ್ಕ ಪ್ರಶ್ನೆ ದೀನ ಜ್ಯೋತಿಷ್ಯರು ಬರ್ತಾರೆ ಸಾಧಾರಣ ಒಂಜಿ ಸಾಗುಣಿದ ಮರ ಸುತ್ತಬೋಳ್ದೇನೆ ಮತ್ತೆ 45 ಲಕ್ಷ ಮರ ಅವು ಸಾಗುಣಿದ ಮರ ಇಂಚ ಬಜೆಟ್ 4 ಕೋಟಿ ಬಜೆಟ್ ಬೊಕೊಂಜಿ ಮಹಾ ದ್ವಾರ ಇರೋದು ಅವು ಎತ್ತು ಮಲ್ಲ ದ್ವಾರ ಹಾಕೊಂಡು ಕ್ಷೇತ್ರ ಆಗ್ಬೇಕು ಪನಿ ಡೊನೇಷನ್ ಏನೇನು ಮುಟ್ಟ ಎರಡರ ಏನು ಐನು ಬಗ್ಗೆ ಅಲ್ಲಿ ಭಕ್ತಿಯರೇ ಬರ್ತದೆ ಕೂಪನ್ ಕೊಡೋದು ಅಕಲ ಇಷ್ಟು ಮನ್ಪೇರ ನಿರ್ಧಾರ ಮಾಡ್ತೇವೆ ಇರ್ತೇನೆ ಅವು ನೆಗಿರಿಗೆ ಮತ್ತು ಈ ಮಣ್ಣಿಗೆದಲ್ಲ ಕಾಸು ಕೊಂಚ ಕೊಡ್ತಾರೆ ಎಂಕ್ಲಿಗೆ ತೂಪನ ಇಡ್ತಾರೆ ಪಂಡ ಭಕ್ತಿಯರ ಹಂಚೋಲ್ಲ ಮಲಮಲ್ಲ ಹಾಕ್ಲಿಕ್ಕೆ ಆಯ್ತು ಬಡವೇರೆ ಮುಲ್ಪೈತೆ ಮಂತಿನ ಮಲ್ಲ ವಿಷಯ ಮುಲ್ಪು ಅವನು ಬಡವೇರೆ ಮಲ್ತು ಮುಗಿಪುಲ್ಲ ಕುಳ್ಳೆ ಹೆಂಗೆ ತೂಣಾಗ ಪಂಡಾಗ ಇತ್ತೇನು ಉಂಡತ್ತೆ ಸಾಧಾರಣ 1 ಕೋಟಿ ರೂಪಾಯಿ ಜನಕ್ಕೂ ಕೂಪನ್ ಕೊಂತೇನೆ ಪಣ ನಂಬ ಅವೇ ವಿಶೇಷ ದಯಪಣ ಮುತ್ತ ಕಾರ್ಮಿಕ ಅವೇ ಸಾಕ್ಷಿ ಕೆಲವು ಘಟನೆ ಮಸ್ತ್ ಉಂಟು ಮುಲ್ಪ ಆತಿನ ಉಳ್ಳಾಳ ಉಳಿಯ ಶ್ರೀ ಉಳ್ಳಾಲ್ತಿ ಧರ್ಮಸರ ಕ್ಷೇತ್ರದ ಅಧ್ಯಕ್ಷರು ಶ್ರೀ ಸಂಜೀವ ಉಳಿಯ ಶ್ರೀ ಕಮಲಾಕ್ಷ ಉಳಿಯ ಪ್ರಮುಖರು ಸರ್ವಶ್ರೀ ಭವಾನಿ ಶಂಕರ್ ಪಂಡಿತ್ ಹೌಸ್ ಉದಯಶಂಕರ್ ಸೋಮೇಶ್ವರ ಪ್ರೇಮದಾಸ್ ಪ್ರಕಾಶ್ ನಗರ ರಾಜೇಶ್ ಪ್ರಕಾಶ್ ನಗರ ಧನ್ರಾಜ್ ಸುಭಾಷ್ ನಗರ ವಿಜಯ್ ಕನ್ನಡಕೆರೆ ಪ್ರವೀಣ್ ಬಬ್ಬುಕಟ್ಟೆ ಪ್ರವೀಣ್ ಸಂತೋಷ್ ನಗರ ಹರೀಶ್ ಬಂಡಾರಬೈಲ್ ಮಧುಸೂದನ್ ಮುಂಡೋಳಿ ಚರಣ್ ಕುತ್ತಾರ್ ಸತೀಶ್ ಪಂಡಿತ್ ಹೌಸ್ ಮನೋಹರ್ ಪಂಡಿತ್ ಹೌಸ್ ಇಂಚಿತಿ ಪರಿಸರದ ಪ್ರಮುಖರು ಕಾರ್ಯಕ್ರಮದ ಮುತಾಲ್ಗೆಡಿದ್ದರು.